ಭಾಷೆ ಬರಂತ ಕೇಳಿದ್ದೀನಿ ಭಾಷೆ ತಂದಿನ ಜನ ಭಾಷೆ ತಿಮಿನಿ ಕೂಡ ಇರೋ ಮೂಲೆ ಗುಲ್ಲಾಗ ನಮ್ಮ ಬಣ್ಣಾಗ ಮುಳ್ಳು ಬಿತ್ತು ಸೇಲ್ಸ್ ಬೇಲೆ ಪಾಡಿ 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 ಬೋರ್ಡ್ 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 पंडा मुलो गाइड पंटರು पूरा तूले पंट अंत तूए रात मुलो दादा पणबನ ಲೆಕ್ಕ ಇಚ್ಚಿ पूरा ಕೈ ಬಾಟ್ ಲಗಿಸಿ ಏಕಲ ಕೈ ಬಾಟ್ರಲ್ಲಿ ಕೂರ್ದು ಕೂಡೋಡು ಕೈ ಬಾಟ್ರ ಬಾರಿ ಡೇಂಜರ್ ಎಕ್ಸ್ಪೆನ್ಸಿವ್ ಉಂಟು 30 ಲಕ್ಷ ರೂಪಾಯಿ 30 lakhs but almost 10 lakhs. So hi Mataragla, welcome back to the channel Trademarks Kudla. Ini anu olup endala guess undagottiji but ane banpe just surprise mata buchi. Ini anu punu Sri Lanka da capital city Colombo ulle inda room donji just views ತೋರಿಸ್ಪಾವೆ ಹೆಂಚ ಉಂಡು ಒಂದು ಅದು ತೋಲಿ ಟ್ವಿನ್ ಬಿಲ್ಡಿಂಗ್ ಕನ್ಸ್ಟ್ರಕ್ಷನ್ ಅವೊಂದುಂಡು ಅಲ್ಪ ಆಯ್ತದ ಅದನ್ನ ಬಟ್ ಅವು ಇಟ್ಟೆ ಉಂಡು ಐಚ ಗೊತ್ತಿಸಿ ರೂಮ್ದೊಂದು ಟೂರ್ ಕೊಡ್ಪೆ ತೋಲೆ ಇದು ನಮ್ಮ ರೂಮ್ದ ಎಂಟ್ರೆನ್ಸ್ ಸೊ ಮುಲ್ಪ ಬಣ್ಣಗನೆ ಓಪನ್ ಮತ್ತು ಕುಂಟು ಮತ್ತು ದಿಯರೆ ಕೊಡ್ತಾಯಿದೆ ಅಂಚನೆ ಇಲ್ಲೇ ಮಿನಿ ಫ್ರಿಜ್ ಉಂಡು ಪಕ್ಕ ಇನ್ನು ಮತ್ತು ಡ್ರಾವರ್ಸ್ ತೋಲಿ ರೂಮ್ ಬಾರಿ ಲಾಯ್ಕದ ಕೊಡ್ತಾರೆ 2 ಜನ ಅಷ್ಟೇ ಇದ್ದಾರೆ ಯಾರನ್ನೊಬ್ಬ ಕೊಂಚ ಜನ ಉಳ್ಳೇರೆ ಅಂಚನೆ ತೋಲಿ ಹೈ ಉಂಟು ರೂಮ್ ಕ್ಲೀನ್ಲ ಉಂಟು ನೀಟ್ಲ ಉಂಟು ಬಕ್ಕೊಂಚಿ ತೋಲಿ ಈ ಮೆಟ್ ಈ ಬಿಲ್ಡಿಂಗ್ದ ಏನು ಉಪ್ಪುನು 19th ಫ್ಲೋರ್ ತಿರ್ತದ ಓಲಿ ಅವು ಗ್ರೌಂಡ್ ಫ್ಲೋರ್ ಆಮೇಲೆ ಒಂಚಿ ಲೇಕ್ ಲೆಕ್ಕೊಂಡು ಅಂಚೆ ರೆಡ್ ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಆಮೇಲೆ ಅವು ಮಾತೇನು ಕವರ್ ಮಲ್ಪೆ ರಾಪುಣ ಗೊತ್ತಿಸಿ ಟ್ರೈ ಮಲ್ಪೆ ಇಂದು ತೋಲಿ ಮಿತ್ತು ಅಂಚನೆ ಈ ಮಿಟ್ಟು ತೋಲಿ ಟ್ವಿನ್ ಬಿಲ್ಡಿಂಗ್ ಕಂಡಿರ್ತದೆ ಝೂಮ್ ಅಲ್ಲಿ ತೋರಿಸ್ಬೇಡ ನೆಕ್ಲೆಗೆ ತೋಲಿ ಅಂಚನೆ ಆಯ್ತಾ ಆ ಮಿಟ್ಟು ಉಪ್ಪುನು ಬೀಚ್ ಇಂಚ ತೋಜುನು ಪಂಡ ತೋಲಿ ಬೀಚ್ ಅಂಚನೆ ಅಲ್ಪ ಒಂಜಿ ಐಲ್ಯಾಂಡ್ ಲೆಕ್ಕ ಮಲ್ತೊಂದುಲ್ಲೆ ಅವು ಮೇ ಬಿ ಮ್ಯಾನ್ ಮೇಡ್ ಐಲ್ಯಾಂಡ ಅತ್ತು ಸಾರಿ ಆ ಮಿಟ್ಟು ಪೋರ್ಟ್ಲ ಉಂಡು ತೋಲಿ ಪೋರ್ಟ್ ಅಂಚನೆ ಬಿಲ್ಡಿಂಗ್ಸ್ ಮಾತಾ ಮುಲ್ಪದ್ದು ತೂನಾಗ ಇಂಚ ತೋಜುನ್ ಪಂಡ ಮುಲ್ಪೇನು ಉಂತೊಂದೆ ಮುಲ್ಪದ ಊರು ಇದು ಈತೆ ಎಮ್ಮುಲು ಕನ್ನಡಿ ತೀರ್ಥ ಗ್ರೌಂಡ್ ಸೊ ಲಾಕರ್ಸ್ ಬಂದಿತ್ತೆ ಲಾಕರ್ಸ್ ತೂವಲಿ ದಂಡ ಲಾಕರ್ಸ್ ಬಂದ ಡ್ರೈವರ್ಸ್ ಇಂದು ಇವನ್ ಸೇಫ್ ಲಾಕರ್ ದಂಡ ಬಂಗಾರದ ಇರುತ್ತಂಡ ಇಂದು ಎಂಟಿ ಅಂಚನೆ ಇಂಚ ತೂಂಡ ಈ ಮೇಟ್ ಎಂದು ಕಾಂಡಪುಟ್ಟಿನ ಚಾ ಮಲ್ತು ಬರೋಲಿ ವೆರೈಟಿ ಉಂಡು ಸ್ವೀಟ್ನರ್ ಬೇತುಂಡು ಕ್ರೀಮ್ ಬೊಕ್ಕ ನೆಟ್ಟುದುಂಡ ಒಂದಿಟ್ಟು ಪರ್ಪಿನ ಹಾಕ್ಲಿಕ್ಕೆ ಪರೋಲಿ ಬೇತೆ ಗ್ಲಾಸ್ ಐಟಮ್ಸ್ಲ ಉಂಡು ಬೊಕ್ಕ ತೀರ್ಥಡುದುಂಡ ಐಸ್ ಬಾಕ್ಸ್ಲ ಉಂಡು ಹಂಚನೆ ಯಾನಿಕ್ಲೆ ವಾಶ್ರೂಮ್ ತೋರಿಸ್ಬಾರಿತ್ತೀಸಿ ವಾಶ್ರೂಮ್ ತೂಲೆ ತೋಲಿ ವಾಶ್ರೂಮು ಅಂತ ಇವನ್ನ ದಾದ ಮತ್ತು ಉಂಡು ಪಂಡ ಕಂಡೀಷ್ನರ್ ಶಾಂಪೂ ಸೋಪ್ ಮತ್ತೆಲ್ಲ ಕೊಡ್ತೇವೆ ರೂಮ್ ಎಂಚ ಉಂಡು ದಾದ ಒಂದು ಕಮೆಂಟೆಡ್ ಪಾಡ್ಲೆ ಅಂಚನೆ ನನ್ನ ದಾದ ಪಂಡ ಮುಲ್ಪಾಡ್ದಿತ್ತೆ ಸಿಟಿ ಟೂರ್ ಪೋಂದಿಲ್ಲ ತೋ ಐನಾತ್ ಕವರ್ ಮಲ್ಪೆ ಪಾಟ್ ದಾದ ಮಾತು ಆಪುಣೊಂದು ಎಪ್ಪಡ ಮೊಬೈಲ್ ಫಸ್ಟ್ ಆಫ್ ಆಲ್ ಚಾರ್ಜ್ ಇಜ್ಜಿ ಟ್ರೈ ಮಲ್ಪೆ ಬೊಕ್ಕ ಅಂಚನೆ ದಾದ ಪಂಡ ಏರ್ ಮತ್ತ ಚಾನಲ್ ಹೊಸದ ತಗೊಂದುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆ ಸೊ ತೂಕ ನಮ್ಮ ಪಡ್ದಾನೆ ಪಿದಾಡುವೆ ಫ್ರೆಶ್ ಅಪ್ ಅದು Hello, silent please. Now you see, now when we take the right side on the straight up on the left side, one of the old city and the commercial hub is Colombo. But the legislative town, you won't believe. Hello, you won't believe. You will see the statues of the first, second, third, fourth. India flag. ITC hotel ಮುಲ್ತಾ ಅಂಚನೆ ನಮ್ಮ ಪುರ ಹೋಟೆಲ್ ಆಮೇಲೆ ಉಪ್ಪುಡು ಬೆದೆ ನಮ್ಮ ಪುರ ಹೋಟೆಲ್
hoist the flag, you can see that in our Totally. Sri Lankan flag, you get the lion, but we don't have the lion. Sinhalese, the lion race. Can you see that? The book allow them, it will open it, but some of the things are functioning. I will be going inside here to see that. ITC hotel. You know why? You should understand that. Now, this is the first Prime Minister of Sri Lanka. Woman Prime Minister was from Sri Lanka, Bandaranaike. 2 was Indira Gandhi. Definitely don't look at Google. Nobody will guess who was the 3rd woman Prime Minister of the world. Nobody. First was Sirima Bandaranaike, the world's first woman Prime Minister. 2 was Indira Gandhi. Nobody, don't look at the Google. Nobody will tell who was the 3rd. Your guess is mine. Go, you can take photograph. After it's dark, none of the statues are there. That is the only country where after 6 o'clock you can't see the statue. ಇದು The whole ತೂವಲಿ parliament. ಹೊರ ಪಾರ್ಲಿಮೆಂಟ್ No, it's the president's house. Yeah, but In the middle it's you see ಒಳ್ಳೆದು ಮಾರ್ರೆ. the first prime minister. But after, no, it's the president's second house. But he doesn't stay there. ಶ್ರೀಲಂಕಾದ After ಸ್ಟ್ಯಾಚ್ಯೂ 6 o'clock, you won't see the statues when it's dark. After 6 ತೋರಿಸಿಗೆ No, they get down, go and come and stand in the morning at 6 o'clock again. ಕಾಮಿಡಿ ಮಾರ ಒಳ್ಳೆ ಜನಾಧಿಪತಿ. ಇದು ನಮ್ಮ ಸಿಟಿ ಟೂರ್ ಎಲ್ಲೇ ಮಟ್ಟದ ಅದ ಅಲ್ಲಿಂದ ಬಿಲ್ಲಿ ಮಲಮಲ್ಲ ಉಂಟು ಮಾತುಂಟು ಬಿಲ್ಡಿಂಗ್ ಉಂಟು ಮಾತು Yeah, we are going to Pajama. Definitely. But at the moment, normally at this time, the bazaar is slowly people after 5:30 go. But ಇವನ್ LED ಇದು straight up on the ಮಾಡಿದ್ದಾರೆ left side, the previous president closed the road. This is Kingsbury Hotel on the left side. Bank. The owner is the casino president's house. Yeah. Left side, the white building. ಕ್ಲಾಕ್ ಟವರ್ ತೋಜಿ Okay, great. It was closed, this road was closed for about 15 years. Oh my god. Further up left side. So lovely. It is a bank. We can see the official resident, but he doesn't use it at all. ರೋಡ್ ಒಂದೇ ಸೈಡ್ ವಿಡಿಯೋ ಮಾಡ್ತಾರೆ ಎರಡು ಸೈಡ್ ಆಪುಜಿ ದಿಸ್ ಇಸ್ ಶ್ರೀಲಂಕಾ ಬ್ರೋ ದೊಡ್ಡ ಸಿಟಿ No, because it's the waste. 15 ವರ್ಷ ಕ್ಲೋಸ್ ಇತ್ತು There are some cars. ವಾವ್ ಮಲ್ಪದಲ್ಲೇ If there's an official function, ಲಿಂಕ್ now I will tell you the 3rd woman Prime Wow. Minister. What's your guess? You won't tell that name. You all think the 3rd person is not Bhutto, Margaret Thatcher or anybody. The 3rd person was the real Iron Lady, Golda Meir of Israel. Oh my god. He was the person when the 6-day war happened, 1960. ಆಫ್ ಇಂಡಿಯಾ All ತೊಲೆ the ಮುಲ್ಪಲ ಉಂಟು Cargills. Now there are supermarket. Cargills, the steel, very rare you see. Cargills Ceylon Limited. Wow. Because after 1970, Cargills. we became Sri Lanka. Bank of It China. is very rare. ಬ್ಯಾಂಕ್ ಆಫ್ ಚೈನಾ Cargills Ceylon Limited. Bank of China. Yeah, now the Bank of China is there. ವಾವ್ ಸ್ಟ್ಯಾಂಡರ್ಡ್ ಚಾರ್ಟರ್ಡ್ Criminal investigation. ಬಿಲ್ಡಿಂಗ್ 1850 ವಾಕರ್ ಸನ್ಸ್ ಅಂಡ್ ಕೋ ವಿತ್ ಅದೇ ವೈಟ್ ಹಿಂದೆ ಅಲ್ಲ ನಂಬರ್ ಪ್ಲೇಟ್ ನಂಬರ್ ಪ್ಲೇಟ್ ಸೊ ರೂಮ್ ಹಿಡ್ದು ಬಿಡಿಯ ಇತ್ತೆ ನಮ್ಮ ಸಿಟಿ ಟೂರ್ಗೆ ಹೋಗೋದಿಲ್ಲ ಸಿಟಿ ಟೂರ್ ಪಂಡ ಸಿಟಿ ತೂಯರೆ ಈ ಸರ್ತಿ ಮಾತ್ರ ನಮ್ಮ ಗುಡ್ಲದ ಕುಲ್ಲೇರಿ 4 ಜನ ಲಾಸ್ಟ್ ಟೈಮ್ ಏಪಲ್ ಒರಿಯ ಬಂದಿತ್ತೆ ಇನ್ನು ತೂಕ ಟ್ರೈ ಮಲ್ಪದ ಹೆಂಚಿನ ಓಡೆ ಪೋಂದುಲೇರು ಗೊತ್ತಿಚ್ಚಿ ಅಣ್ಣ ಶೆಡ್ಯೂಲ್ ಮಸ್ತ್ ಟೈಮ್ ಲೇಟ್ ಆಂಡ್ ತೂಕ ದುಂಪೊಯ್
ಇತ್ತ ನಮ್ಮ ಪೋಂದು ಪುಣು ಸಿಟಿತ പോകുന്നില്ല തൂവലി ഉണ്ടല്ലോ ഉണ്ടാകും ಇದು ಮತ್ತು ತೂವಲಿ ವೆಹಿಕಲ್ಸ್ ಮತ್ತು ಮೂಲತ ನಮ್ಮ ಇಂಡಿಯಾದ ಹಾಕೋನು ಹೊಂಡಾ ಸುಜುಕಿ ಎಂಟಾರ್ ಅಂಚನೆ ಇದಕ್ಕೆ ಬನ್ನಿ ಅದೇ ನಮ್ಮ ಮೂಲ ತೂವಲಿ ಬೇಕರಿ ಬನ್ಸ್ ಅಂದಿ ಇದರ ಬಂದರದಲ್ಲಿ ಪಾಪ ಇಲಾಖ ಒಂದು BB ಅಲಾಬಿ ರೋಡ್ ಮಾಸ್ಕ್ ಉಂಡು ತೋಲಿ ಕಲ್ಲರ್ ಬಂದ ಮುಲ್ಪ ಎಂಗುಲು ಫಾರಿನರ್ಸ್ ಬಟ್ ಅಕ್ಕಲು ಎಂಕ್ಲೆಂಟು ನಂಗೆ ವಿಚಿತ್ರ ಇತ್ತು ನಮ್ಮ ಎಂಚ ಅಲ್ಪ ಬಂದಾಗ ತೂಪನ ಅಂಚನೆ ನಮ್ಮನ್ನ ಅಕ್ಕಲ್ಲ ತಗೊಂಡಿಲ್ಲೇರಿ ಅಣ್ಣ ತುಳಿತದ್ದು ಮಾತಾರ ಚೋಲಿ ಗೊತ್ತು ನಮ್ಮ ಬಂದರ್ ಬತ್ತಿಲಕೊಂಡು ಬಂದರ್ ಬತ್ತಿಲಕೊಂಡು ಅಲ್ಲ ಸಮಸ್ಯೆ ಒಳಗೆ ಸ್ಟ್ರೀಟ್ ಅಲ್ಲಿ ಮೊಗುಲ ಅಂಬರಪ್ಪ ಒಂದು ಇಲ್ಲ ಮಾರೆ ಗೋಪಿನ ಬಗ್ಸ ಹಾಂ ಕ್ಲೋಸ್ಡ್ ಹಾಕ್ಲಿಕ್ಕೆ ಬರುತ್ತೆ ಹತ್ತಾರು ಬೇಡ ಎಷ್ಟು ಪುನಃ ಮಾತ ಹಿಂದುವೆ ನಮ್ಮ ಮೆಟೀರಿಯಲ್ದ ಮಾತ ಓಕೆ ತಗೋಲಿ ಬಯಲು ಸ್ಟ್ರೀಟ್ಗೆ ಬೈದ ವಾಯ್ಸ್ ಕೇಳೋಣ ಗೊತ್ತಿದೆ ಬಟ್ ಮೊಬೈಲ್ ಚಾರ್ಜ್ ಇಜ್ಜಿ ಅಂತ ಅದು ಡೈರೆಕ್ಟ್ ಮೈಕ್ ಇಜ್ಜಾನೆ ಮಾಡ್ತೋದಿಲ್ಲ ಪೊಯ್ ಕತ್ತಲ ಇದು ದಯಪಣ ಮೂಲು ಮುಗ್ಗಾಲು ಉಂಡು ಮಾಸ್ಕ್ ಶಾಪಿಂಗ್ ಪಂಪೆ ಅಂಚಿನ ದಾಲ ಇಜ್ಜಿ ದಯಪಣ ನಮ್ಮ ಮಾತ ಕುಡ್ಲಾಡ್ ದಿಕ್ಕು ನಾನು ಕುಡ್ಲಾಡ್ ಪಂಡ ಐ ಮೀನ್ ಇಂಡಿಯಾ ದಿಕ್ಕು ನಾನು ಮಾತ ಒಪ್ಪುನು ಮಾತ ಕುಡ್ಲಾಡ್ದ ಕಾಸ್ಟ್ಲಿ ಜಾಸ್ತಿ ಅಂತ ನಮ್ಮ ಪೋಯ್ ದುಂಬು ನಾಲ ದತ್ತಂಪ್ರಜ್ಜಿ ಒಂಜಿ ರೌಂಡ್ ಕಂಡು ಬರ್ತೀರಿ ತೂಕ ದುಂಪೋಯ್ ಸ್ಟ್ರೀಟ್ ಫುಡ್ ಉಪ್ಪಡು ಜಾಮೂನು ಕುಕ್ಕು ನೆಲ್ಲಿ ಮಾತ ಉಂಡು ಬೈ ತೋಲಿ ಬಿಸಾತಿ ಗಂಟೆ ಮೊದಲು ಸ್ಪೆಕ್ಸ್ ಪರ್ಚೇಸ್ ಮಾಡ್ತೊಂದಿಲ್ಲ ಹಾಫ್ ರೇಟ್ ಚೀಪ್ ರೇಟ್ ತೊಲೆ ರೇಪೆ ಅಂದ ಒರಿಜಿನಲ್ ಪೋನಾಗ ಒಂಜಿ ಕಾರ್ ದಿಕ್ಕಡು ಟೊಯಾಟ ತೋಲಿ ಎಂಚ ಮಾಡಿಫೈ ಮಾಡ್ತಿದ್ದಾರೆ ಸೂಪರ್ ಉಂಟು ಸಾಕ್ಷಾತ್ ಗ್ಲಾಸ್ ತಗೊಂಡಿರಿ ಇಂಡಿಯನ್ ರುಪೀಸ್ ಛೇ ಮುತ್ತಿರುವ ಗಾವಲ್ಲಿ ದಿಕ್ಕ ನೆಡ್ ಉಂಟು ಶ್ರೀಲಂಕಾದ ₹500 ಚೂರು ಚೊರ ಕಟ್ಟದು ಡೆತ್ ಕೊರಿಯರು ಅಲ್ಪಲ್ಲ ಚೊರ ಕಟ್ಟು ರಾವಿಶ್ ಕ್ಲಾಕ್ ಟವರ್ ತಗೊಳ್ಳಿ ಏರ್ ಕಟ್ಟದೀನಿ ಅಂತ ದಯವಿತ್ತೆ ಮತ್ತೆ ದೈ ಮಾತ ಬೈದಿರಿ ಶಾಪಿಂಗ್ ಆಗ್ತದೆ ದಂಪೈ ಪೊಯ್ ಬ್ಯಾಗ್ಸ್ ₹1000 ₹300 ಮಾತ್ರ ಉಂಡು ಪೊಯ್ ಇಲ್ಲಿ ಬ್ಯಾಗ್ ತೆತ್ತೊಂಡೇರು ಬಾರ್ಗೇನ್ ಮಂತಂದ್ರೆ ರಂಡ ಅವನಿದ್ದಾರ ಭಾಷೆ ಬರ್ತಾ ಬುದ್ಧಿ ಮುಲ್ಕ ಇನ್ನು ಭಾಷೆ ಬರಂತ ಕೇಳಿದ್ದೀನಿ ಭಾಷೆ ಇದ್ದಂಜಿನ ಜನ ಭಾಷೆ ಬರ್ತಾ ಕಲ್ತೊಂದು ಆರ್ತುಲೆ ಪಿಲುವಾತೆ ಬೇಡ ಬೊಕ್ಕಡೆ ಆತನ ದೆತ್ತೊಂಜಿ ಬೊಕ್ಕಡೆ ಇಲ್ಲಿ ತೊರೆ
ಅದೇ ನೈಟ್ ಆಂಡ್ ಮುಲ್ಪಟ್ಟು ಪಿದಡೋದಿಲ್ಲ Because we are going to get ತೋಲಿ ನೈಟ್ ಲೈಫ್ ಎಂಚೊಂಡು I will tell you so. Drink enough. People who want. So if you all are not, don't want because you all can see this place, this supermarket. We have everything, tea, Maggi, games. You ಒಂಜಿ ಹ್ಯಾಂಡ್ ಮೇಡ್ ಶಾಪ್ಸ್ ಬೈತ ಹ್ಯಾಂಡ್ಲೂಮ್ಸ್ ಬೊಕ್ಕ ಆ್ಯಂಟಿಕ್ ಐಟಮ್ಸ್ ಮಾಡ್ಕೊಂಡು ಪೊಯ್ ತೋಲಿ ಮತ್ತು ಹ್ಯಾಂಡ್ ಮೇಡ್ ಆ್ಯಂಡ್ ಹ್ಯಾಂಡ್ಲೂಮ್ಸ್ ಪೈ ಪ್ರೈಸ್ ಏನು ಉಂಟು ಗೊತ್ತಿಸಿ 3500 ಗೆ ಒಂದು ಹಾಂ ಇಂಡಿಯನ್ ರುಪೀಸ್ 1000 ಹಾಕ್ಬೋದು 1000 ರುಪೀಸ್ಗೆ ಅದು ಕಾಸ್ಟ್ಲಿ ಆಗಿಲ್ಲ ಬಟ್ ಒಂದು ಹ್ಯಾಂಡ್ ಮೇಡ್ ಹ್ಯಾಂಡ್ ಮೇಡ್ వచ్చి ಪೈ ಪೈತಾ ಇದು ಕೈ ಹೋಲ್ ಮಾಡ್ತೀನಿ ಮಾರ ಐ ವಿಲ್ ವಾಟ್ ಇಟ್ ಹೌದು ಲೈಕ್ 75000 ಇದು ಮಸ್ತ್ ಎಕ್ಸ್ಪೆನ್ಸಿವ್ ಉಂಟು ಮಾತ್ರ ಅಲ್ಲ ಇಂದು ಕೊನೋಡು ಕುದುರೆ ತುಲೆ ಕುದುರೆ ಬಂಡ ಇಂದು ಓಯ್ ಸಿಕ್ಕಾಪಟ್ಟೆ ತಡಪೆ ಉಂಟು ಬೀಡಿದ ಒಂದು ಈಟೆಲ್ಲಿಗೆ 850 ಬಂಡ ಮಸ್ತ್ ಕಾಸ್ಟ್ಲಿ ಉಂಟು 250 300 ಮುಟ್ಟ ಹಾಕೋದು ಆನೆ ಉಂಟು ಒಳ್ಳೆ ಒಳ್ಳೆ ಲಾತಿ ಗಜ ಗಜ ಕೆಂಚಗೆ ಗಜ ಕಿಲಿಕಿ ಮಾಡ್ಬೋಣ ಗಜದ ಕೊಂಬು ಒಳ್ಳೆ ನಲ್ಲೆ ಯಾವ ಒರಿಜಿನಲ್ ನಿಂತ ಕಟ್ಟು ಮಾಡಿದೆ ಸ್ವಲ್ಪ ಫುಲ್ ಆಂಟಿಕ್ಸ್ ಮಾತಾ ಬುದ್ಧ ತೋಲಿ ಮುಳ್ಳು ಆನೆ ಉಂಟು ಇದು ಆನೆಗೆ ಆಜಾದ ಸಾರ ಪಂಡ ರಡ್ಡು ಸಾರ ಚಿಲ್ಲರ ಅಂಡೈಕ್ ಬುಚ್ಚಿ ಹಾಂ 2000 ಚೇಂಜ್ ಫ್ರಿಡ್ಜ್ ಮ್ಯಾಗ್ನೆಟ್ಸಲ್ಲಿ ಇಲ್ಲಿ ಕಾಸ್ಟ್ಲಿ ಇರುತ್ತಲ್ಲ ನೋಡಿ ಫ್ರಿಡ್ಜ್ ಮ್ಯಾಗ್ನೆಟ್ಸ್ ಉಂಟು ಮೂಡು ಪ್ರೈಸ್ ತಗೋವರ ಫ್ರಿಡ್ಜ್ ಮ್ಯಾಗ್ನೆಟ್ಸ್ ಈ ಟ್ಯಾಕ್ಸ್ 400 ನೆಕ್ 1200 ಬಂದರೆ ಇವನ್ 400 ರೂಪಾಯಿ ಮಸ್ತ್ ಎಕ್ಸ್ಪೆನ್ಸಿವ್ ಸಿಕ್ಕಾಪಟ್ಟೆ ಕಾಸ್ಟ್ಲಿ ಆಯಿತು 400 ರೂಪಾಯಿ ಅಲ್ಲ ಎಂತ ಮುಲ್ಪದ ಓಲಿ ಎಲ್ಲ ಶ್ರೀಲಂಕಾ 550 ಅದು ಎಕ್ಸ್ಪೆನ್ಸಿವ್ 500 ಇದು ಜಾಸ್ತಿ ಆಯ್ತಲ್ಲ ಸರ್ 500ಗೆಲ್ಲ ಸಿಕ್ಕಾಪಟ್ಟೆ ಕಾಸ್ಟ್ಲಿ ಆಯಿತು ಶ್ರೀಲಂಕಾದವ್ರದ್ದು ಅವ್ರದ್ದು ಇದಕ್ಕೆ 1600 ಏನಿತ್ತು ಮರಿ ಅಂಥದ್ದೇನಿತ್ತು ಲೇಸರ್ದು ಇದಕ್ಕೆ ಗೊಂಬೆ ಇದು ಓಲಿ ಮಾಸ್ಕ್ ಏನಂಚಿನ ಗರ ರಕ್ಷಾ ಮಾಸ್ಕ್ಗೆ ಸೊ ಇದು ರೇಟ್ ತೋಡು ನಿಜ ಪದ ಇದು 50,000 ಪಂಡ 17-18 ಹಾಕೊಂಡು ನಾಲ್ಪದಲ್ಲಿ ಹಾಜನ್ನ వచ్చే దిల్లే దిల్లే తిరుత్తిమిని కూడా ఇరే మూలే కుల్లావే రకులు ಎಂಚ రోజు ಗಾಯ್ಸ್ ಎನ್ನ ಮೋನಿಗೆ ಎಂಚ రోజు ಗಾಯ್ಸ್ ನಮ್ಮ ಬಂದಾಗ ಮೂಲ್ಯ ತಿತ್ತುವನ್ನು ಸೇಲ್ಸ್ ಬೇಲೆ ಮಾಡೋದು పాడే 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 పోడు పోడు కొనేది వేరే కొనేది తోలి నీకు ఇది 50,000 ವಾಟರ್ಸ್ ನಾಳೆ ನಮ್ಮ ಗಣಪತಿ ದೇವರಲ್ಲಿ ಗಣಪತಿಗೆ ಆಲ್ಮೋಸ್ಟ್ ಐ ಥಿಂಕ್ 2,45,000 ಆಲ್ಮೋಸ್ಟ್ ನಿಯರ್ಲಿ 1 lakh ಊಟ ಬರ್ಕೊಂಡು ಮತ್ತು ಫೋಟೋ ಸೆಷನ್ ಒಂದು
ಓ ಮುಟ್ಟಲಕ್ಕೆ ಹೆಚ್ಚು ಇದು 16 ಲಕ್ಷದ ಸ್ವಲ್ಪ ಸಾವಿರ ಖಾಲಿ 16 ಲಕ್ಷ 16 ಲಕ್ಷ ಅಂಡ 4 ಲಕ್ಷ ಅಂಡ ಐಕ್ ತೋಲೆ ಐಕ್ 4 ಲಕ್ಷ 4 ಲ್ಯಾಕ್ಸ್ದ ಸ್ಟ್ಯಾಚು ಮೂಲು ಮಸ್ತ್ ಐಟಮ್ ಉಂಡು ಬಟ್ ಬೊಚ್ಚಿ ನಂಗೆ ಊಲ ಮೂಲ ಅಫೋರ್ಡ್ ಮಾಡ್ತಾರೆ ಅಪ್ಪಜಿ ಕೊಯ್ ಹ್ಯಾಂಡ್ಮೇಡ್ ಕುಂಟು ಮಂಡೆ ಕೈ ಕಾರು ಮತ್ತು ಒಂದು ಗುಮ್ಮೆ ಉಂಟು 1 ಲಕ್ಷ ನಾನು ಬಾಲ್ ಹಿಡಿದುಕೊಂಡಿದ್ದೆ ಮಸ್ತ್ ಕಮ್ಮಿ ಇರ್ತಾನೆ ಬಟ್ ಇದು ಆಲ್ಮೋಸ್ಟ್ 3,000 ಪನ 1,000 ರೂಪಾಯಿ ಇಂಡಿಯಾದ ಬುಚ್ಚಿ ಎಲ್ಲ ತೋಲಿ ಐಟಮ್ಸ್ ತೋಲಿ 4 ಲ್ಯಾಕ್ಸ್ ರುಪೀಸ್ 16 ಲಕ್ಷದ ಇನ್ನದು ಒಲಿ ಇದಕ್ಕೆ 15 ಲ್ಯಾಕ್ಸ್ ರುಪೀಸ್ ಇಂಡಿಯಾದ ಮುಲ್ತ ಸೊ ಕಾಸ್ಟ್ ಎಕ್ಸ್ಪೆನ್ಸಿವ್ ಉಂಟು 30 ಲಕ್ಷ ರೂಪಾಯಿ 30 ಲ್ಯಾಕ್ಸ್ ಬಂದು ಆಲ್ಮೋಸ್ಟ್ 10 ಲ್ಯಾಕ್ಸ್ ಇಂಡಿಯಾದ ಪ್ರೈಸು ಮತ್ತೆ ನಮ್ಮ ಮೂಲ ಒಳ್ಳೆಜ್ಜಿ ನಮ್ಮ ಸೀದಾ ಪೈ ಮೂಲೊಂಜಿ ಒಂದು ಐಟಮ್ ಕಣ್ಣಿಗೆ ಬಾರಿ ಕಾಸ್ಟ್ ಉಂಟು ದೇವರಾದಿಪ್ಪುಡು ರಾವಣ ಐಕೊಂಚ ರೇಟ್ ಐತೆ ತುದು ಬಲೆ ಬೋದು ಗ್ಲಾಸ್ ಮಾಡ್ತಾರೆ ಮುಲ್ಪ ಐಕೊಂಚ ಆಲ್ಮೋಸ್ಟ್ ಒಂಜಿ 20 ಲಕ್ಷ 20 ಮುಂತೊಂಜಿ 50-60 ಲ್ಯಾಕ್ಸ್ ಉಪ್ಪು ಒಂಜಿ ಆಲ್ಮೋಸ್ಟ್ 20 ಲಕ್ಷ ಇಂಡಿಯಾದ ಸರ್ ಒಂದು 2 ಎಂಗ್ಲಿಗೆ ಹೋಗ್ಲ ದೆಪ್ಪೆರೆಜ್ಜಿ ಸೊ ಇಡ ಬತ್ತಿನ ವಿಷಯದಾದ ಮನ್ಪೇರು ಪಂಡ ಮೂಲು ಗೈಡ್ ಪಂಡ್ತರು ಪೂರ ತೂಲೆ ಪಂಡು ಅಂಚ ತೂಯರ ಮೂಲು ದಾದ ಪಣಪುನ ಲೆಕ್ಕ ಇಚ್ಚಿ ಪೂರ ಕೈ ಮಾಡ್ಲಾಗಿಚ್ಚಿ ವೆಹಿಕಲ್ ಕೈ ಮಾಡ್ರಲ್ಲಿ ಕೂದು ಬಿಡೋಡು ಕೈ ಮಾಡ್ರ ಬಾರಿ ಡೇಂಜರ್ ಪಿದಡ್ಯ ಪಂಡಿಲಕ್ಕ ದಾದ ಪಂಡ ಮೂಲ ಖಾಲಿ ನಂಗೆ ತುಯ್ಯರ್ ನಂಗೆ ದೆಪ್ಪೆರ ಆತ ಆಪುಜಿ ಲೋಟಸ್ ಟವರ್ ತೋಲಿ ನೈಟ್ಗೆ ಎಂಚ ಕಲರ್ಫುಲ್ ಲೈಟ್ ಚೇಂಜ್ ಆವೊಂದು ನಮ್ಮದು ಅವು ಆಲ್ಮೋಸ್ಟ್ 300+ ಮೀಟರ್ಸ್ ಹೈಟ್ ಉಂಡು ನೈಟ್ಗೆ ಬಾರಿ ಲೈಕ್ ತೋಜುದು ಕಂಪ್ಲೀಟ್ ತೋಚ್ಪೊಂದಿಲ್ಲ ತೂಲೆ ಈತ ಹೈಟ್ ಉಂಡು ಅಂಚನೆ ಕೊಟ್ಟಿಟ್ಟು ಲೈಟ್ ಚೇಂಜ್ ಆವೊಂದುಂಡು ಪೋಯ್ನಮ್ಮ ದುಂಪೈ ಸೂಪರ್ ಮಾರ್ಕೆಟ್ ಬೈದ ಅಂತ ರೇಟ್ ಮಂತ ತೋಲಿ 100 ರೂಪಾಯಿ 110 ಕುಕ್ಕುಗು ಸೊ ನಮ್ಮ ದುಂಬ ಬೈ ಮಾತಾ ತರಕಾರಿ ತಿಕ್ಕೊಂಡು ಹುಡ್ದಲ್ಲ ಕಾನೆ ಸ್ಪೆಷಲ್ ಬಂದೆಗಾಯಿ ಪರ್ಪಲ್ದ ಭಯ ಪರ್ರ ಹಾಕೊಂಡು ಕಡಲೆ ಅವು ಪೊಡಿ ಆಗ್ತದೆ ಸರ್ ರೆಡ್ ಅಲ್ಪ ಒಂಜಿ ಕೌಂಟರ್ ಉಂಟು ಪೈನಮ್ಮ ನಂಗೆ ಬೋಡಿತ್ತು ಅಲ್ಪದಲ್ಲಿ ತೆಕ್ಕೊಳೋದುಕ ಏನಕ್ಕೇನು ಮೂಲ ಮಾತ್ರ ಮೆನು ಪಾಡ್ದೇರು ಬೇವ್ರೇಜ್ ಇಷ್ಟ ಏತಲ್ಲಿ ಸೊ ನಮ್ಮ ಹಂಚಿಬೋದು ಇಂಚು ಬರ್ಕ ಸೊ ಮುಲ್ಪ ಪಂಡ್ಲಕ ನಮ್ಮ ಮಾತಾ ಉಂಡು ಸೂಪರ್ ಮಾರ್ಕೆಟ್ ಇವನ್ ಚಿಕನ್ ಮೀಟ್ ಇದು ಪೋರ್ಕು ಹ್ಯಾಮ್ಗೆ ಬೊಕ್ಕ ಮಾಸ ತೋಲಿ ಚಿಕನ್ ಸಮೇತ ಉಂಟು ಚಿಕನ್ ತೋಲಿ ಮತ್ತು ಸ್ಕಿನ್ ಔಟ್ ಮಲ್ದಿತ್ತೇರಿ ಇನ್ನೊಂಚಿನ ಚಿಕನ್ ಡೈಸ್ಡ್ ಮಾತುಂಡು ಇಂಚಿ ಬರ್ತದೆ ಈ ಮೇಟ ಮೀನಿನ ಉಂಡು ಮೀನು ಓಮತ್ತುಂಡು ಅಲ್ಲೇ ಬೂತಾಯಿ ಅಶ್ಪತಾಜಿ 100 ರೂಪಾಯಿ ಸಾರಿ 100 ಗ್ರಾಮ್ಸ್ಗೆ ಅಶ್ಪತಾಜಿ ಪಂಡ 20 ರೂಪಾಯಿ ಅಂಡ್ ಅಲ್ಲ ಕೆಜಿಗೆ 200 ರೂಪಾಯಿ 180 ಬೊಕ್ಕ ಇನ್ನು ಮತ್ತೆ ಮೀನುಂಡು ಅವು ಗೊತ್ತಿಜ್ಜಿ ಬಂಗುಡೆ ಉಂಡು ಬಂಗುಡೆ ಉಂಡು ಬಂಗುಡೆಗೆ 145 ಎಪ್ಪೆಕವು 100 ಗ್ರಾಮ್ಗೆ ಬಂಗುಡೆ ಉಂಡು ಕರಲಗೆ ಬೊಂಡಾಸು ಜಂಜಿ ಎಟ್ಟಿ ಕುರಿದುಂಡು ಬೊಕ್ಕ ಈ ಮೇಟದುನಾಗ ಇಂದು ಅಂಜಲ್ದ ನಾನು పోయినమా దుంబుబై బియర్ ద రేట్ 450 560 అంచనే 540 350 స్టార్ట్ అప్పుడు
ಮಾಲ್ದಾರ್ ಎಟ್ಲ ತೋರಿಸ್ಬೇಕಾ ಇಂದು ಮುಂತ ಬಟ್ಟೆ ಮುಕ್ಲೆ ಬಿಯರ್ ಪರ್ಚೇಸ್ ಇತ್ತು ಯಾ ಪರ್ಪುಜ ತಂಚ ಅದು ಯಾನ ಪರ್ಪುಜಿ ಪರ್ಪುನ ಕ್ಲಿಂಗ್ ಅಂತ ಅಂಚದು ಟೈಗರ್ ದಿಪ್ಪಿರ್ಗೆ ಅಂಚದು ಲೈನ್ ಸಜೆಸ್ಟ್ ಮಂತ ಟೈಗರ್ ಸ್ಟ್ರಾಂಗ್ ಇಜ್ಜಿ ಇದು ಫಾರೆಸ್ಟ್ ದ ಕಿಂಗ್ ಲಯನ್ ಗೊತ್ತಾಡಿ ಅಂಚದು ಮುಕ್ಲಿಗೆ ಸಜೆಸ್ಟ್ ಮಂತ ಪರ್ಪುನ ಕ್ಲಿಂಗ್ ಏತ್ಲ ಬರಲ್ಲ ಜಿಂಕೆನೆ ಬೋದು ಲೈನ್ ಬರ್ತಿ ಜಿಂಕೆ ಖಾಲಿ ಒಂಜಿನ ದಿಪ್ಪಿಗೆ ಒಂದಿನ ದೆಪ್ಪು కదా ತೊಡ್ಡಿ ಕ್ಯಾನಿಗೆ ತೂಕ ಕಲಿ ಹೀಗೆ ಮಾಲ್ ಉಂಡು ಮಾಲ್ ವೈನ್ ರೆಡ್ ಬ್ಲ್ಯಾಕ್ ಮತ್ತು ಹೂಲ ಬುಚ್ಚಿರವ ಪೊಯ್ ಬರ್ತದ ನಮ್ಮ ಬೈದಿನಿತ್ತ ಕೊಲಂಬೋ ಟವರ್ಗೆ ತೂವಲಿ ಕನೆಕ್ಟಿಗೆ ಫುಲ್ ತೋರಿಸ್ಬೋದು ದಾಪಣ್ಣ ನೆಟ್ ಅಂತೂ ಫುಲ್ ಬರ್ತದೆ ದಾಪಣ್ಣ ಇಂಚ ಬರ್ತನಲ್ಲ ಬರ್ಬೋದು ಎಂಚ ಐತಿ ಮೊಬೈಲ್ ಅಪ್ಪಣ ಅದು ಹೈಟ್ ಉಂಡವು ಕ್ಲಿಯರ್ ಪಿಕ್ಚರ್ ತೋರಿಸ್ಬೋದು ಅಂತ ಅಡ್ಡ ಬಿಡ್ದು ಸೆಲ್ಫಿ ತೊಂದಲೇರು ಸೊ ಇದು ತೂವಲಿ ಟವರ್ ಹೈಟ್ ಎಗಡವ್ರು ತೋರಿಸ್ಬೋದಿತ್ತೆ ಅವು ಎಂಚ ತೋರಿಸ್ತದೆ ಕೊಲಂಬೋ ಟವರ್ ಸೊ ಕೊಲಂಬೋ ಟವರ್ ಕ್ಲಿಯರ್ ನನ್ನ ಮುಲ್ಪಡ್ದ ಕಸಿನೋ ಬೋಯರುಂಡು ಕಸಿನೋ ಬೋದು ಬೊಕ್ಕಾಲ್ ಪಡ್ದು ಒನಸು ಬೊಕ್ಕದ ದಾದಂದು ಗೊತ್ತಿದ್ದ ಪ್ರೋಗ್ರಾಮ್ ಪೋಯಿನು ಸೊ ನಾನು ನೆಕ್ಸ್ಟ್ ದಾದ ಪಂಡ ಇಂಕ ಈ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತಾರೆ ಅವ್ದಿದ್ದಿ ಸೊ ಇಂಥ ಬ್ಲಾಗ್ನ ಹಿಡಿಗೆ ಎಂಡ್ ಮಾಡ್ತೀನಿ ನೆಕ್ಸ್ಟ್ ವೀಡಿಯೋ ಗಾಡಿ ಮಟ್ಟ ಟೇಕ್ ಕೇರ್ ಬೈ ಗೈಸ್